ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ಡ್ ಒಂಜಿ ಎಟಿದ ಪುಡಿ ಪಾಡ್ದು ಬಸಲ್ದ ಕಚ್ಚಿ ಪೆಂಚ ಅನ್ಪುನ್ ತೂಕ ಮೂಲು ಬಸಲಿನ ಕಂತು ದೆಕ್ಕದಿಯನು ಕುಕ್ಕಡ್ ಪಾಡ್ದಿತ್ತೆ. ಏರಣ್ಣ ನಿಕ್ಲು ಗೀತಾ ಕಿಚನ್ ಚಾನಲ್ನ ಪೊಸತು ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ ಐಕನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿ ಬರ್ಪುಂಡು. ಮೂಲೊಂಜಿ 2 ಚಮಚ ತೊಗರ್ಸಲೈನ್ ದೆಕ್ಕದು ಪಾಡ್ದೆ ಅಂದಲ್ಲ ಬೊದುಲೆರ ಪಾಡ್ದಿಜ್ಜಿ. ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಪಾಡ್ದೆ. ಈ ತೊಗರ್ಸಲೆ ಪಾಡ್ನೆಟ್ಟ ಹತ್ರ ಒಂಚೂರು ರೆಸ ದಪ್ಪ ಆಪುಣುಂದು ಒಂಜಿ 2 ಚಮಚ ತೊಗರ್ಸಲೆ ಪಾಡೊಂದುಲ್ಲೆ. ನೆಕ್ಕಿತೆ ಮಸ್ತ್ ನೀರು ಪಾಡ್ನ ಬುಡ್ಚಿ ದೇವಣ ಬಸಲೆಲ್ಲ ನೀರು ದಪ್ಪ ಸಿಟ್ಟಿನೆಟ್ಟ ಹತ್ರ ಒಂಜಿ 2 ಲೋಟೆ ನೀರು ಪಾಂಡೆ ಅವು 2 ಲೋಟೆ ನೀರು ಪಾಡ್ದು ನಿಕ್ಲು ಕುಕ್ಕರ್ಡು 4 ಸಿಟಿ ಬೇಯ್ಪಾಡು ಅಪ್ಪಗ ಬಸಲೆ ಶೋಕು ಬೇಯ್ಪುಂಡು. ನಿಕ್ಲಿಗೆ ಏರೆ ಗಂಡಲ್ಲ ನಮ್ಮ ಮಲ್ತಿನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ. ನೆಕ್ಕೊಂತ ಉಪ್ಪುಲ ಪಾಡು ಮಸ್ತ್ ಉಪ್ಪು ಬುಡ್ಚಿ ಕಮ್ಮಿ ಅಂಡ ಲಾಸ್ಟ್ ಪಾಡೊನೊಲಿ. ಇತ್ತೆ ಕುಕ್ಕರ್ಗೆ ಮುಚ್ಚಲ ಮುಚ್ಚಿದು 4 ಸಿಟಿ ನೆಟ್ಟಿ ಬೇಯ್ಪ ಒಂದುಲ್ಲೇನು ಬಸಲೆನು ಆ ತೋರ್ತಾನಾಗ ನಮ್ಮ ಒಂಜಿ ಮಸಾಲೆ ಎಲ್ಲ ರೆಡಿ ಮಂತುಂಗ. ಮೂಲೊಂಜಿ 2 ಚಮಚ ಎಣ್ಣೆ ಪಾಡೊಂದೆ. ಎಣ್ಣೆಗೆ ಒಂಜಿ 10 ಪದ್ರಾಡು ಕೆಂಪುದ ಮುಂಚಿ ಪಾಡೊಂದೆ. ನಿಕ್ಲಿಗೆ ಒಂಚೂರು ಜಾಸ್ತಿ ಖಾರ ಬುಡಣ ಮುಂಚಿ ಪಾಡೊನೊಲಿ. ಬೊಕ್ಕೊಂಜಿ 2 ಚಮಚದಾತು ಕೊತ್ತಂಬೇರಿ, ಅರ್ಧ ಚಮಚದಾತು ಜೀರ್ದೇರಿ, ಬೊಕ್ಕೊಂಜಿ 4 ಎಸಲು ಬೆಳ್ಳುಳ್ಳಿ, ಬೊಕ್ಕೊಂಜಿ 1/4 ಟೇಬಲ್ ಕಮ್ಮಿ ಚಮಚ ದಾಸೆಮಿಲ ಪಾಡೊಂದುಲ್ಲೆ. ಬಸಲಿಗೆ ಏಪಲ ನಮ್ಮ ದಾಸೆಮ್ ಪಾಡು ಕಡೆನಾಗ. ಇತ್ತೆ ನಮ್ಮ ಶೋಕ್ ಮಂದನ್ ಪೊತ್ಪುಡು ನಮ್ಮ ಈ ಮುಂಚಿನ ಪೊತ್ಪುನಾಗ ಗ್ಯಾಸನ್ನು ಮೆಲ್ಲದಿದೆ ಪೊತ್ಪುಡು ಏಪಲ ಇಜಿನಂಡ ಹೊರನೆ ಕಂಚುಣ ಇಕ್ಕೋಸ್ಕರ. ಸಾಮಾನ್ಯವಾದೊಂದು ಬಸಲೆಲ್ಲ ಇಟ್ಟಿದೋಡಿತ್ತಲ್ಲ ಗಂಜಿದವನಸಗು ನುಪ್ಪುಗಾಡು ನೀರು ದೋಸೆಗೆ ಪುಂಡಿಗೆ ಮಸ್ತ್ ಶೋಕ್ ಹಾಪುಂಡು. ನಿಕ್ಕುಲು ಈ ಮೆಥಡ್ ಬಸಲೆಲ್ಲ ಇಟ್ಟಿದೊಡಿಲ್ಲ ಪಾಡ್ದು ಎಂಚ ಮಂತದು ಕಚ್ ಮಂತದು ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರ್ಪಲ್ಲಿ. ಸಾಮಾನ್ಯವಾದ ಈ ಬಸಳೆ ಸೊಪ್ಪು ಈ ಸೆಕೆತ ಡ್ಯಾಮ್ಡು ನಮ್ಮ ತಿನ್ಪುನ ಎಡ್ಡೆ ದಾಯಪಂಡ ಇಟ್ಟು ನೀರ್ದ ಅಂಶ ಉಂಡು. ಇತ್ತೆ ಅಂತೂ ದೊಂಬುಲ ಜಾಸ್ತಿ ನೆತ್ತಿನೆಟ್ಟ ಹತ್ರ ನಮ್ಮ ಒಂಜಿ ಓರುಡು ಒಂಜಿ ಸರ್ತಿ ಅಂಡಲ್ಲ ನಮ್ಮ ಅಡಿಗೆಡು ನೀನು ಯೂಸ್ ಮನ್ಪುನ ನಮ್ಮ ಆರೋಗ್ಯದ ವಿಷಯ ಮಸ್ತ್ ಎಡ್ಡೆ. ಈತ ಪೊತ್ತುಂಡೆ ಅವು ಇತ್ತೇನೆ ಕೊಂಚ ಅರ್ಧ ಗಡಿ ತಾರಾಯಿ ಪಾಡ್ಗ ಬಸಳೆದ ಕಜಿಪುಗೆ ಏಪಲ ಒಂಚೂರು ತಾರಾಯಿ ಜಾಸ್ತಿ ಪಾಡುಡು ನೆಟ್ಟು ತಾರಾಯಿ ಪಾಡ್ದು ಮಸ್ತ್ ಪೊದು ಪೊಡುಂದಾಲಜ್ಜಿ ಒಂಚೂರು ಬೆಚ್ಚ ಅಂಡೆ ಅವು ಇತ್ತೆ ಗ್ಯಾಸ್ ಆಫ್ ಮಂತುಂದೇನು. ಇತ್ತೆ ಮೂಲೊಂಜಿ ಕರ್ಬದ ಕಾವಲಿಗೆ ನುಂಗೇಲಿ ಎಟ್ಟಿದೆ ತೊಂದೆ ನಾನೊಂಜಿ 50 ಗ್ರಾಮ್ದೆ ತೊಂದೆ ನಂದು ಅವಿನ ಶೋಕ್ ಮಂತ್ ಗ್ಯಾಸನ್ನು ಮೆಲ್ಲದಿದ್ದು ಕಲ್ಲರ್ ಚೇಂಜ್ ಆಪ್ ನಡೆ ಮುಟ್ಟ ಪೊತ್ಪೊಡು ಪೊತ್ತು ದಾಯಿ ಬೊಕ್ಕ ಪೊಡಣ್ಣ ದೆಕ್ಕಗವಿನ ಏಪಲ ನಮ್ಮ ಎಟ್ಟಿದ ಪುಡಿ ಪಾಡ್ದು ಬದನೆ ಬಸಲ್ದ ಕಚ್ ಮಂತನ ಮಸ್ತ್ ರುಚಿ ಆಪುಂಡು. ನಿಕ್ಕುಲ ಈ ಮೆಥಡ್ಡವರ ಬಸಲ್ದ ಕಚ್ ಮಂತು ತುಲಿ ಎಂಚ ಬತ್ತನಂದು ನಂಗೆ ಕಮೆಂಟ್ ಸೆಕ್ಷನ್ ತಿರ್ಪಲೆ. ಇತ್ತೆಂದು ಕಲ್ಲರ್ ಚೇಂಜ್ ಆಂಡು ಎಟ್ಟಿ ಶೋಕು ಪೊತ್ತುದಾಂಡು ಇತ್ತೆಂದು ನಂಜಿ ಬಾಜನಗು ದೆತ್ತಿಪ್ಪೇನು ದೆತ್ತದು ದೆಕ್ಕೆರೆ ಪಾಡೋಯ್ನಿ ಬಾಜನ ನೀರು ಪಾಡ್ದು ಅತೊರ್ತಾನಾಗ ನಮ್ಮ ಕುಕ್ಕರ್ಡ್ ಬೆಯ್ಯರೆ ದೀತಿನ ಬಸಳೆ ದಾದಾತನ ತೂಕ ನಿಕ್ಲೆ 4 ಸಿಟಿ ಆತಂಡವು ಒಂಚೂರು ಚೌಲ್ಲ ಆತಂಡು ತೋಜ ಒಂದುಲೆ ಕಡೆ ಕುಕ್ಕರ್ ನಿಲ್ಕೆ ಬಸಳೆ ಎತ್ತಂಡು ಇತ್ತೈತೆ ಕಾಲು ಭಾಗಲ ಇಜ್ಜಿ ಶೋಕು ಬೇಯ್ದನು ಬಸಳೆ ಬೊಕ ನಮ್ಮ ಕಂದಿನ ಬಸಳೆಲ್ಲ ಶೋಕು ಇತ್ತಂಡು ಐಟ್ ದಂಟ್ರು ದೆಚ್ಚ ತಪ್ಪೆ ಉಂಡು. ಇತ್ತೆನೆಂಗ್ಮ ಕಡೆದೀತಿನ ಮಸಾಲೆನು ಪಾಡೊಂದುಲ್ಲ ಮಸ್ತ್ ನೀರು ಕೂಟೋಜಿ ಬಸಳೆ ಕಜಿಪೊಂಚೂರು ಗಸಿ ಗಸಿ ಇತ್ತನೇ ಶೋಕು. ಇತ್ತೇನೆ ಏನಾರು ಮಿಕ್ಸ್ ಮಲ್ತಂದು ಕಮ್ಮಿ ಅಂಡ ಒಂಜಿ ಅರ್ಧ ಗ್ಲಾಸ್ ನೀರನ್ನು ಮಿಕ್ಸಿ ಜಾರ್ದ ಮಸಾಲೆಗೆ ಪಾಡ್ದವರ ಪಾಡುವೆ ಜಾಸ್ತಿ ನೀರು ಕೂಟುಜಿ ಏಪಲ ಬಸಲೆಲ್ಲ ಇಟ್ಟಿದೊಡ್ತ ಕಚ್ಪುಲ ದುಮ್ನಾನಿರ್ದು ಮಂದನಿ ಬಾರಿ ಶೋಕು ಆಪುಂಡು. ಸಾಮಾನ್ಯವಾದ ನಮ್ಮ ಕುಡ್ಲದಕ್ಲೆಂದು ಗೊತ್ತುಂಡು ಗೊತ್ತಿಜ್ಜನ್ನಕ್ಲೆಂದು ನಾನು ಒಂದು ವೀಡಿಯೋ ಮಂತೊಂದುಲ್ಲೆ. ನನ್ನ ನೀರು ಕೂಟುನ ಬುಡ್ಚಿ ಯಾವು ನಮ್ಮತ್ತೆ ಆ ಕಡೆ ನೀರು ಪಾಡ್ದಿತ್ತೀನಿ ಎಟ್ಟಿನ ದೆಕ್ಕದೊರ ಈಗ ಪಾಡ್ಗ
ఇతనే కొంచెూరు ఉప్పు పాడుగా దేవన ఎట్టిದ బುಡ್ಲ ಉಪ್ಪು ದಂಶ ಉಂಡು కొంచెం ಮಂಜಲ್ ದೊಡ್ಲ ಪಾಡ್ದೇನು ಎಟ್ಟಿದ ಬುಡಿ ಪಾಡಿನಿಟ್ಟು ಹತ್ರ ಮಂಜಲ್ ದೊಡ್ಲ ಪಾಡಿಯೇ ఒక కమ్మి అండ ನಮ್ಮ ರೆಸೊಟ್ಟು ಉಪ್ಪು ಇಜ್ಜಿಡ ಲಾಸ್ಟ್ಗ್ಲ ಪಾಡೋನೊಲಿ ಪಕ್ಕ ನಮ್ಮ ಇತ್ತೇನೆ ಉಪ್ಪು ಪಾಡುಂಡ ಇಟ್ಟಿದ ಬೊಡಿಟ್ಟು ಇತ್ತಿನ ಉಪ್ಪುದ ಬಸ್ಸೆಲ್ಲ ಬುಡ್ಪುಂಡ ಇಕ್ಕೋಸ್ಕರ ಇತ್ತೆ ನಮ್ಮ ಮುಚ್ಚೆಲ್ಲ ಮುಚ್ಚಿದು ಒಂಚೂರು ಉಪ್ಪು ಆಡ್ದು ಒಂಜಿ ಎಡ್ಡೆ ಕುದಿ ಬತ್ತಿನಡೆ ಮುಟ್ಟ ಬುಡ್ಕ ಇತ್ತೆ 5 ನಿಮಿಷ ಆಯ್ಬೇಕು ನಿಕ್ಲಿ ತೆತ್ತೋಜ ಒಂದುಲ್ಲೆ ರಸ ಶೋಕು ಕೊಜ್ಜೊಂದುಂಡು ಎಟ್ಟಿದ ಪುಡಿಲ ಬೇಯ್ದುಂಡು ಎಟ್ಟಿದ ಪುಡಿ ಬೇಯ್ಯದಲ್ಲ ಮಸ್ತ್ ಪುಡ್ದೆ ತೊನುಜಿ ಬೊಕ ನಮ್ಮ ಪೊತ್ತುದುಲ ಇತ್ತದ ಅಂಚ ಬೇಗ ಬೇಯ್ತುಂಡವು ಇತ್ತೆ ಉಪ್ಪು ಕಮ್ಮಿ ಅಂಡ ನಮ್ಮ ಪಾಡನೊಲಿತ್ತೆ ತುಯ್ಯರತ್ತೆ ನಾನು ಏತು ಈಜಿ ಮೆತ್ತಂಟಿ ಬಸಲ್ದ ನಾನು ಪಾಡ್ದು ನುಂಗೇಲು ಎಟಿದೊಡಿ ಪಾಡ್ದು ರೆಸ ಮಂತೆ ಅಂದು ಈ ವಿಡಿಯೋ ನಿಕ್ಲು ತುಯ್ನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.